ಫ್ರೆಂಡ್ಸ್ ಬಲ್ಲಾಲ್ಸ್ ಕ್ಯಾಬಸ್ಗೂ ನಿಗಲಿಗೆ ಮಾತಾ ವೆಲ್ಕಮ್. ಯಾನ ನಿಗಲ್ನ ಮೋಕಿದ ಅಶ್ವಿನಿಯಾ ಶೆಟ್ಟಿ. ಸೋರೆಕಾಯಿ ಆರೋಗ್ಯಗೂ ಮಸ್ತ್ ಎಡ್ಡೆ, ಬಾಡಿನ ತಂಪು ಮಲ್ಪುಂಡು, ಕೂಲ್ ಮಲ್ಪುಂಡು, ವೆಯ್ಟ್ ಲಾಸ್ಗಳು ಅವು ಮಸ್ತ್ ಎಡ್ಡೆ. ಸೊ ಯಾನಿನಿ ಐಟೆ ಮಲ್ಪುನ ವೆಯ್ಟ್ ಲಾಸ್ ರೋಟಿ ದೊಟ್ಟುಗು ಬೈದೆ ಅಂದು ಫ್ರೆಂಡ್ಸ್. ಸೋರೆಕಾಯಿದ ಪರೋಟ ಅತ್ತಂದೆ ಬಾಟಲ್ ಗಾರ್ಡ್ ರೋಟಿ ಅಂಚ ಮಲ್ಪೊಂದು ತುಕ ನಿಗಳಿಗೆ ಇಷ್ಟ ಆಪುಣೊಂದು ಎನ್ನದೆ ಈ ವಿಡಿಯೋ ಇಷ್ಟ ಅಂಡ ಒಂಜಿ ಲೈಕ್ ಕೊರ್ಲೆ. ಬಲ್ಲಾಲ್ಸ್ ಕ್ಯಾಬೋಸ್ನ ಫಸ್ಟ್ ಟೈಮ್ ತಗೊಂಡು ಪುನಗಲಂದಾಂಡ ಸಬ್ಸ್ಕ್ರೈಬ್ ಮಲ್ತದು ಸೈಡ್ ಇಡ್ತಿನ ಬೆಲ್ ಐಕನ್ ಪ್ರೆಸ್ ಮಲ್ಪಲೆ ಫ್ರೆಂಡ್ಸ್. ತುರೆತ ಪರೋಟ ಮಲ್ಪರೆಗ್ ಒಂಜಿ ತುರೆಗೆ ತೊಂದೆ ಐಟ್ ಅರ್ಧದಾತ್ ಯೂಸ್ ಮಲ್ಪುವೆಯಾನು. ಅರ್ಧ ಬೌಲ್ದಾತ್ ಕಟ್ ಮಲ್ದೈತಿನ ಕೊತ್ತಂಬರಿ ಸೊಪ್ಪು, ರುಚಿಗೆ ಬೋಡಾಯಿನಾತ್ ಉಪ್ಪು, 2 ಟೇಬಲ್ ಸ್ಪೂನ್ ಕಸೂರಿ ಮೇಥಿ, 1 ಟೇಬಲ್ ಸ್ಪೂನ್ ಚಿಲ್ಲಿ ಪೌಡರ್, ಜೀರಾ ಪೌಡರ್ 1 ಟೇಬಲ್ ಸ್ಪೂನ್, ಅರ್ಧ ಟೇಬಲ್ ಸ್ಪೂನ್ ಟರ್ಮರಿಕ್ ಪೌಡರ್, amchur ಪೌಡರ್ 1 ಟೇಬಲ್ ಸ್ಪೂನ್, ಗರಂ ಮಸಾಲ 1 ಟೇಬಲ್ ಸ್ಪೂನ್, ಕೈಪರೆಗೆ ತುಪ್ಪ, ಎಣ್ಣೆಲ್ಲ ಯೂಸ್ ಮಲ್ತೊನ್ನಲ್ಲಿ, ಗೋಧಿ ಹಿಟ್ಟು 1 ಬೌಲ್ದಾತ್ ಯೂಸ್ ಮಲ್ದೆ. ಐತ ಸೈಡನ್ನು ಕಟ್ ಮಲ್ತದು ಅರ್ಧದಾತದಿ ಒಂಬೆ ದೆಕ್ಕದೆಯ ನಾವೇನು ಆಲ್ರೆಡಿ ಅರ್ಧ ಯಾ ಉಂಡು 4 ಜನಕ್ಕೆ ಬೋಡಿತ್ತಿನ ಪರೋಟ ಮಲ್ಪರೆಗೆ. ಐತ ಚೂಲಿ ನೀಟಾದ ಪೀಲರ್ದ ಹೆಲ್ಪುಡು ಕಲೆಕ. ತುರೆ ಆರೋಗ್ಯಗೆ ಮಸ್ತ್ ಎಡ್ಡೆ ನೀಟಾದವೇನು ನಮ್ಮ ಪಿರೆಸೊಂಗ ಮಧ್ಯದ ಪೋರ್ಷನನ್ನು ಯಾನ್ ಪಾಡೊಂದಿಜ್ಜಿ ಅವೇನು ಜ್ಯೂಸ್ ಮಲ್ಪರ ಯೂಸ್ ಮಲ್ಪೊಲಿ ಮಿಕ್ಸಿಡ್ ಗ್ರೈಂಡ್ ಮಲ್ತದು. ಐತ ಜ್ಯೂಸ್ಲ ಪೈಲ್ಸ್ ಇತ್ತಿನಗಲೆಗು ಬಾಯಿ ಪುಡಿ ಯಾಪಲ ಆಪುಂಡು ಉಷ್ಣ ಆಪುಂಡು ಪನ್ಪಿನಗಲೆಗು ಡೈಲಿ 1 ಗ್ಲಾಸ್ ಪರಂಡ ಎಡ್ಡೆ ಫ್ರೆಂಡ್ಸ್. ಪಜ್ಜಿನೇ ಕಡೆದು ಮಲ್ಪೊಡು ಜ್ಯೂಸ್ ಅವೇನು ದಕ್ವೆಯಾನು ಇತ್ತೆ ತೂಲೆ ಗ್ರೇಟ್ ಮಲ್ದಿನ ಪೋರ್ಷನನ್ನು ಮಾತ್ರ ಮಿಕ್ಸಿಂಗ್ ಬೌಲ್ಗೂ ಪಾಡಿಯೇ. ಐತ ನೀರನ್ನ ಯಾನು ಸ್ಕ್ವೀಸ್ ಮಲ್ತು ಕಲೆ ಪುಜ್ಜಿ ಅವೇ ನೀರು ಐಟ್ ನೀರದ ಅಂಶಡ ಯಾನು ಹಿಟ್ಟನ್ನು ಕಲಡಾವೆ. ಗರಂ ಮಸಾಲ ಪೌಡರ್ 1 ಟೇಬಲ್ ಸ್ಪೂನ್, ರೆಡ್ ಚಿಲ್ಲಿ ಪೌಡರ್ 1 ಟೇಬಲ್ ಸ್ಪೂನ್, ಆಮ್ಚೂರ್ ಪೌಡರ್ 1 ಟೇಬಲ್ ಸ್ಪೂನ್, ಮಂಜಲ್ದ ಪುಡಿ ಅರ್ಧ ಟೇಬಲ್ ಸ್ಪೂನ್, ಜೀರಾ ಪೌಡರ್ 1 ಟೇಬಲ್ ಸ್ಪೂನ್, ಕಸೂರಿ ಮೇಥಿ 2 ಟೇಬಲ್ ಸ್ಪೂನ್, ಕಸೂರಿ ಮೇಥಿ ಇಜ್ಜಿ ಪನ್ಪಿನಗಲು ಬೇಸೊಪ್ಪು ಪಾಡನೊಲಿ, ರುಚಿಕ ಬೋಡಾಯಿನಾತು ಉಪ್ಪು, ಕೊತ್ತಂಬರಿ ಸೊಪ್ಪು ಅಂತೆ ಅಂಚನೆ ಈ ಇಂಗ್ರೀಡಿಯೆಂಟ್ಸ್ ವರ ಮಿಕ್ಸ್ ಮಲ್ತದು ಮತ್ತು ಸ್ಕ್ವೀಸ್ ಮಲ್ತು ಮಿಕ್ಸ್ ಮಲ್ಪಲೆ ನೀರ್ದ ಅಂಶ ಬುಡ್ಪುಂಡು ಬೊಕ್ಕಲ ತುರೆತ. ಇತ್ತೈಕ್ ಹಿಟ್ಟನ್ನು ಪಾಡುವೆಯಾನ ಗೋಧಿ ಹಿಟ್ಟು ಒಂಜಿ ಮಲ್ಲ ಬೌಲ್ಡ್ 1 ಬೌಲ್ದಾತುಂಡು. ಫಸ್ಟಿಗೆ ನಮ್ಮ ತುರೆತ ನೀರುಡೆ ಮಿಕ್ಸ್ ಮಲ್ತೊಂಗ ಎಕ್ಸ್ಟ್ರಾ ಬೋರ್ಡು ಉಂದಾಂಡ ಮಾತ್ರ ಬೊಕ್ಕ ರೆಡ್ ಹಿಡ್ದು 3 ಟೇಬಲ್ ಸ್ಪೂನು ನೀರು ಪಾಡ್ದು ಕಲಡಾವನ್ನೊಲಿ ತೂಲೆ ಇತ್ತೆ ಬೋರ್ಡು ನೀರು. ಸೊ ಒಂತೆ ಪಾಡೊಂಬೆ ಹೊರನೇ ಆ್ಯಡ್ ಮಲ್ಪೊಚ್ಚಿ ಫ್ರೆಂಡ್ಸ್. ಬೋರ್ಡ್ ಇತ್ತಿನಾತೆ ಆ್ಯಡ್ ಮಲ್ತೊಂದು ನೀಟಾದ ಚಪಾತಿ ಹಿಟ್ಟದ ಹದಕ್ಕೆ ಕಲಡಾವಂಗ. ವೆಯ್ಟ್ ಲಾಸ್ ಮಲ್ಪೊಡು ಪನ್ಪಿನಗಲೆಗಲ ಒಂದು ಬೆಸ್ಟ್ ಆಯ್ನ ಒಂಜಿ ರೆಸಿಪಿ. ಮಾರ್ನಿಂಗ್ ಬ್ರೇಕ್ಫಾಸ್ಟ್ಗಳ ಮಲ್ತೊನ್ನೊಲಿ, ಲಂಚ್ಗಳ ಮಲ್ತೊನ್ನೊಲಿ ಇತ್ತೆ ಕಲಡದ ಇತ್ತಿನ ಹಿಟ್ಟಿಡು ಒಂತೆ ಬಾಲ್ದ ಸೈಜ್ದಾತ ಗೆತ್ತೆಯಾನ ಸಪ್ರೇಟ್ ಮಲ್ತದು. ಒಂದೇನು ಡ್ರೈ ಹಿಟ್ಟು ಪಾಡ್ದು ಚಪಾತಿ ಹಿಟ್ಟು ಲಾಟಿ ಲೆಕ್ಕನೆ ಲಾಟುವೆ ಕರೆಕ್ಟಾದ ಲಾಟ್ಗ. ಸಪೋಸ್ ಶೇಪ್ ಸರಿ ಬೈದಜ್ಜಿ ಪಂಡ ಟೆನ್ಷನ್ ಇಜ್ಜಿ ಒಂಜಿ ಪ್ಲೇಟದ ಸಹಾಯಡವೇನು ಯಾನು ಸೈಜ್ ಶೇಪ್ ಕೊರ್ಪೆ ಅಂಚ ಕೊರುಂಡ ಪೊರ್ಲುಲ ಆಪುಂಡು ಸೈಡ್ ಸೋರೆಕಾಯಿ ಗ್ರೇಟ್ ಮಲ್ದಿನ ತೋಜುಂಡು ಎಂಕ್ಲೆಗೆ ಅಂಚ ಮಲ್ತಂಡ ತುಲೆ ನೀಟಾದ ಲಾಟ್ಗ. ಎಸ್ ಸಪೋಸ್ ಪತ್ತುಂಡು ಅಂತ ಹಿಟ್ಟು ಪಾಡ್ದು ಲಾಟ್ಲೆ ನೀಟಾದ ಲಾಟ್ರೆ ಆವೊಂದುಂಡು ಎಂಕ್ ತುಲೆ ಕಲರ್ಲ ಪೊರ್ಲು ಬರ್ಪುಂಡು ದಾಲ ಟೆನ್ಷನ್ ಇಜ್ಜಿ. ಸೈಜ್ ಮಾತ್ರ ಏತ್ ಮಲ್ಲ ಆಪುಂಡು ಆತು ಮಲ್ಲ ಮಲ್ತೊನ್ಲೆ ಮಾತಗಳೆಗ್ಲ ಇಷ್ಟ ಆಪುಂಡು. ಇತ್ತೆ ಒಂಜಿ ಪ್ಲೇಟ್ದ ಸಹಾಯಡ್ ಎಜ್ಜಸ್ ನಾನು ಇಂಚ ಮಲ್ಪುವೆ ಎನ್ನ ಪ್ಲೇಟ್ದ ಸೈಡ್ ಎಜ್ಜು ಅಂತ ಶಾರ್ಪ್ ಇಜ್ಜಿ ಅಂಚ ಅದು ಕರೆಕ್ಟ್ ಆಪುಜ್ಜಿ. ಎಜ್ ಶಾರ್ಪ್ ಇತ್ತಿನ ಪ್ಲೇಟ್ ಇತ್ತಂಡ ಪರ್ಫೆಕ್ಟ್ ಆದ ಕಟ್ ಆಪುಂಡು. ಎಸ್ ಆ ಒರಿದಿನ ಎಜ್ಜಸ್ದ ಹಿಟ್ಟನ್ನು ಕೂಡ ಯೂಸ್ ಮಲ್ಪೊಲಿ ತೂಲೆ. ಎಸ್ ಪರ್ಫೆಕ್ಟ್. ಮುಂದೆ ನಮ್ಮ ಬೆಚ್ಚಾತಿನ ತವಕ್ ಒಂತೆ ತುಪ್ಪ ಪಾಡ್ದು ಕೈಪುಗ ಗೋಲ್ಡನ್ ಕಲರ್ ಸ್ಪಾಟ್ಸ್ ಬರ್ನ ಮುಟ ಲೋ ಟು ಮೀಡಿಯಂ ಫ್ಲೇಮ್ಡ್
ಕೈತಂಡ ತುಪ್ಪ ಬುಡ್ಚಿ ಪನ್ಪಿನಗಲು ಸ್ಕಿಪ್ ಮಲ್ತದ ಎಣ್ಣೆಲ್ಲ ಯೂಸ್ ಮಲ್ಪೊಲಿ. ಕರೆಕ್ಟಾದ ಕಾಯಿಗಿನ ಸರ್ವಿಂಗ್ ಪ್ಲೇಟ್ಗೆ ಟ್ರಾನ್ಸ್ಫರ್ ಮಲ್ಪಲೆ. ಐದರ್ ಚಟ್ನಿ ಆರ್ ಟೊಮ್ಯಾಟೊ ಕೆಚಪ್ ದೊಟ್ಟುಗು ಟೇಸ್ಟ್ ಮಲ್ಪೆ ಫ್ರೆಂಡ್ಸ್. ನಿಗಲೆ ಖಂಡಿತ ಇಷ್ಟ ಆಪುಂಡು ಈ ವಿಡಿಯೋ ಅತ್ತಂದ ರೆಸಿಪಿ ಇಷ್ಟ ಅಂಡ ಲೈಕ್ ಕೊರ್ರೆ ಮದ ಪೊಡ್ಚಿ ಆಯ್ನಾತ ನಿಗಲ ಫ್ರೆಂಡ್ಸ್ ನಗಲಟ್ಟುಗು ಶೇರ್ ಮಲ್ಪಲೆ ಫ್ರೆಂಡ್ಸ್ ಈ ವಿಡಿಯೋಸ್ನ. ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್.